ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮಲ್ಪುನ ಅರ್ತಿ ಬಿರ್ತಿದ ಸೊಲ್ಮೆಲು ಎಂಚೊಲ್ಲರ್ ಮಾತೆರ್ಲ. ಇತ್ತ ಯಾನ ವ್ಲೋಗ್ನು ಶುರು ಮಲ್ತೊಂದುಲ್ಲೆ. ಇನ್ನಿತ ವ್ಲೋಗುಡು ಯಾನ ಶ್ರೇಯಾನ್ನ ಬರ್ತ್ಡೇ ಪಾರ್ಟಿನು ತೂಪಾವೊಂದುಲ್ಲೆ. ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಕೈತಲ್ ಬರ್ಪಿನ ಬೆಲ್ ಬಟನ್ ಒತ್ತುಲೆ. ಅಪಗ ಯಾನ್ ಮಲ್ತಿನ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆಗ್ ತಿಕ್ಕೊಂಡು ಯಾನ್ ವ್ಲೋಗ್ ಪಾಡಿ ಪೆಟ್ಟಿಗೆನೆ ನಿಕ್ಲೆಗ್ ವ್ಲೋಗ್ನು ತೂಯರೆ ಸಾಧ್ಯ ಆಪುಂಡು. ಅಂಚೆನೆ ಲೈಕ್ ಕೊರ್ಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಈ ವ್ಲೋಗ್ನು ಶೇರ್ ಮಲ್ಪುಲೆ. ನಿಕುಲ್ಲ ಶ್ರೇಯಾನ್ಗ್ ಬರ್ತ್ಡೇ ವಿಶಸ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ. ಇತ್ತೆ ವ್ಲೋಗ್ನು ಶುರು ಮಲ್ಪುಗ. ಯಾನ್ ಇನಿ ಒಂಜಿ ಬರ್ತ್ಡೇ ಪಾರ್ಟಿ ಪಿದಾಡ್ದೆ. ಅವು ಬರ್ತ್ಡೇ ಪಾರ್ಟಿ ಉಪ್ಪುನ್ ಕಾರ್ಕಳಡು. ಅಂಚಾದ್ ಇತ್ತೆ ಕಾಂಡೆ ಒಂಜಿ 10:30 ಆದಿಪ್ಪು ಪಿದಾಡ್ದೆ, ಲೇಟ್ ಆಂಡ್. ಆಂಡ ಆಯ್ತಾರತೆ, ಅಂಚಾದ್ ರೋಡುಡ್ಲ ಏರ್ಲ ಜನ ಇಜ್ಜಿ, ಬಸ್ಟ್ಲ ಸೀಟ್ ತಿಕ್ಕಂಡ ಯಾವೊಂದುಲ್ಲೆ ಅನಿತೆ. ಯಾನ್ ಮೂಲು ಜ್ಯೋತಿದ ತೀರ್ಥ ಎ ಬಿ ಶೆಟ್ಟಿ ಸರ್ಕಲ್ ಅವ್ಲು ಮಿತಾರ್ದಿನಿ ಬಸ್ಸಕ್ಕೆ. ತುಲೆ ಒಂದು ಕುಡ್ಲದ ಬಸ್ ಇತ್ತೆ ಕಾರ್ಕಳ ಮುಟ್ಟೆ ರ್ಯಾಂಡ್. ಇತ್ತೆ ಮುಟ್ಟಿ ಅವ್ಲು ವೆಂಕಟರಮಣ ದೇವೆರ್ನ ಗುರ್ಜಿಲ ಇತ್ತಂಡು ತುಲೆ ತೋಜೊಂದುಂಡತೆ. ಯಾನ್ ಮಸ್ತ್ ವರ್ಷದ ಬೊಕ್ಕ ಬರೋಂದುಲ್ಲೆ ಕಾರ್ಕಳ. ಹೋಟೆಲ್ ಪ್ರಕಾಶ್ಡ್ ಬರ್ತ್ಡೇ ಪಾರ್ಟಿ ಇತ್ತೀನಿ. ಅಂಚಾದ್ ಅಡೆ ಮುಟ್ಟಿಯ ಎಂಕುಲಿತ್ತೆ ಉಲೈ ಪೋಂದುಲ್ಲ. ತುಲೆ ಬರ್ತ್ಡೇ ಬೇಬಿ ಅಂಚನೆ ಜನಲ ಆತಿತ್ತೀಜಿ, ಸಾಧಾರಣ ಇತ್ತೇರ ಕೂಡ ಬರೋಡ ಆತಿ ಇತ್ತಂಡು. ಸ್ಟೇಜ್ ಪೂರ ಸೆಟ್ ಆದಿತ್ತಂಡು. ಪೂರೆರ್ಲ ಸೇರ್ನಾಗ ಖುಷಿಯೇ ಬೇತೈತೆ. ಅಂಚಾದ್ ಜೋಕುಲ್ನ ಡ್ಯಾನ್ಸ್ ಪೂರ ಆವಂತುಂಡು, ಪದ್ಯ ಪೂರ ಆವಂತುಂಡು, ಅವೆನ್ ಪೂರ ತೂವಂತೆ. ಅಂಚೆನೆ ಪದ್ಯ ಪೂರ ಮುಗಿಬೊಕ್ಕ ಮೆಜಿಷಿಯನ್ನ ಮ್ಯಾಜಿಕ್ ಶುರು ಆಂಡ್. ತುಲೆ ಈ ಆಣ್ ಎಂಚ ಮ್ಯಾಜಿಕ್ ಮಲ್ಪುವೆ ಪಂಡದು. ಬೇರ್ನ ಮ್ಯಾಜಿಕ್ ಅಂತೂ ತೂಯರೆ ಸೂಪರ್ ಆದಿತ್ತಂಡು. ಜೋಕುಲಂತ ಗಪ್ಚಿಪ್ಪಾದ್ ಕುಲ್ದಿತ್ತೇರು. ಅಕಲ್ನ ಸೌಂಡ್ ಎತ್ತಿಜಿ, ದಾದ ಮಲ್ತೊಂದುಲ್ಲೇರು ಅಂದ್ ಅವೇನೇ ತೂವೊಂತೇರು. ಅಂಚೆನೆ ಬತ್ತಿತ್ತಿನಕಲ್ಲ ಬಿನ್ನೆರ್ಲ ಅಂಚೆನೆ ಇತ್ತೇರು, ಪೂರೆರ್ಲ ತೂವೊಂತೇರು ದಾದ ಮ್ಯಾಜಿಕ್ ಕೂಡ ದಾದ ಮ್ಯಾಜಿಕ್ ಮಲ್ತೊಂದುಲ್ಲೇರು ಅಂದ್. ಮಸ್ತ್ ಮ್ಯಾಜಿಕ್ ಮಲ್ತ್ ತೂಪಾದೇರು. ಆಂಡ ಪೂರೆನ್ಲ ಎಂಕ್ ಪಾಡ್ರೆ ಆಯ್ಜಿ, ಎನ್ನ ವ್ಲೋಗ್ ಮಲ್ಲ ಆಪುಂಡು. ಅಂಚಾದ್ ಯಾನ್ ಒಂತೊಂತೆ ಮ್ಯಾಜಿಕ್ನ ಪಾಡ್ದೆ ಅರ್ನ. ಅಂಚೆನೆ ಆರ್ ಮ್ಯಾಜಿಕ್ ಮಲ್ಪುನಗ ದಾಲ ಪಾತೆರ್ದಿಜೆರ್, ಮ್ಯೂಸಿಕ್ ಪಾಡ್ದಿತ್ತೆರ್. ಆಂಡ ಎಂಕ್ ಆ ಮ್ಯೂಸಿಕ್ನ್ ಪಾಡ್ರೆ ಆಯ್ಜಿ, ಪಂಡ ಎಂಕ್ ಕಾಪಿರೈಟ್ ಆಪುಂಡು. ಅಂಚಾದ್ ಯಾನ್ ಪಾಡ್ದಿಜಿ, ನಿಕುಲು ತೂವೊಂದೇ ಪೋಲೆ. ಮಸ್ತ್ ಖುಷಿ ಆಪುಂಡು ಉಂಬೇರ್ನ ಮ್ಯಾಜಿಕ್ ತೂನಗ. ಮಾತೆರಡಲ ಒಂಜೊಂಜಿ ಪ್ರತಿಭೆ ಉಪ್ಪುಂಡು. ಕೆಲವರು ಅವೆನ್ ತೂಪಾವೆರು, ಕೆಲವರು ತೂಪಾವುಜೆರ್. ಬೇರ್ನ ಇಂಟ್ರೆಸ್ಟ್ ಬೊಕ ಪ್ರತಿಭೆಯನ್ನು ತೂದು ಮಸ್ತ್ ಖುಷಿ ಆಂಡ್. ಬೇರೆ ನೆಟ್ ಮಸ್ತ್ ದುಂಪೋಡಂದು ಯಾನ್ ವಿಶ್ ಮಲ್ಪುವೆ. ಅಂಚೆನೆ ನಿಕ್ಲೆಗ್ಲ ಅರ್ನ ಮ್ಯಾಜಿಕ್ ತೂದು ಎಂಚ ಆಂಡ್ ಅಂದ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ, ಎಂಕ್ ಅಪಗ ಹೆಲ್ಪ್ ಆಪುಂಡು. ಮ್ಯಾಜಿಕ್ ಪೂರ ಆಯ್ ಬೊಕ್ಕ ಜೋಕ್ಲೆಗ್ ಗೊಬ್ಬಿತ್ತಂಡು. ಮಸ್ತ್ ಎಲ್ಲೆ ಎಲ್ಲೆ ಜೋಕುಲಿತ್ತೇರು, ತೂಯರೆ ಖುಷಿ ಆವಂತುಂಡು. ತುಲೆ ಅವ್ಲ ನೇತಾಜಿ ಸ್ವಾಮೀಜಿ ಪಂಡದು ಅವ್ಲ ಕನ್ಫ್ಯೂಷನ್ ಆಂತುಂಡು ಜೋಕ್ಲೆಗ್ ಫುಲ್ ದಾದ ಅಂದ್. ಆಂಡಲ ಜೋಕ್ಲೆ ಖುಷಿಯೇ ಬೇತೈತೆ. ಅವೆನ್ ತುಪ್ಪುನ ಎಂಕ್ಲೆಗ್ಲ ಮಸ್ತ್ ಖುಷಿ ಆವಂತುಂಡು. ಅಂಚೆನೆ ಐಟ್ ವಿನಾಯನಕ್ಲೆಗ್ ಪ್ರೈಸ್ಲ ಕೊರಿಯೆರ್. ಬಾಲೆದ ಪೊಪ್ಪನೆ ಪ್ರೈಸ್ ಕೊರೊಂದುಲ್ಲೇರ್. ಆಯ್ ಬೊಕ್ಕ ಇತ್ತೆ ಮಲ್ಲಕ್ಲೆಗ್ ಗೊಬ್ಬು ಸುರಾಂಡ್. ಅವ್ಲ ತೂಯರೆ ಮಸ್ತ್ ಖುಷಿ ಆವಂತುಂಡು. ವಾ ಗೊಬ್ಬೊಂದು ನಿಕ್ಲೆಗ್ಲ ಗೊತ್ತಾಂಡತೆ. ಐಟ್ಲ ವಿನಯ್ ನಾಯರೆಗ್ ಬಾಲೆದ ಅಮ್ಮನೆ ಪ್ರೈಸ್ ಕೊರಿಯೆರ್. ಇತ್ತೆ ಕೇಕ್ ಕಟ್ಟಿಂಗ್ the time. ಮಾತೆರೆಗ್ಲ ಒಂಜಿ ಖುಷಿ. ಅಂಚೆನೆ ಬಾಲೆಲ ತುಲೆ ಏತ್ ಖುಷಿಟಿ ತೂವೊಂದೇ ಉಂಡು. ಸ್ಟೇಜ್ಡ್ ಬಾಲೆದ ಅಪ್ಪ ಅಮ್ಮ ಅಜ್ಜಿ ಅಜ್ಜ ಚಿಕ್ಕಪ್ಪ ಚಿಕ್ಕಮ್ಮ ಪೂರ ಇತ್ತೆರ್. ನಿಕುಲ್ಲ ವಿಶ್ ಮಲ್ಪಲೆ ಶ್ರೇಯಾನ್ಗ್. Happy birthday Shreyan. Cake cutting ಆಯ್ ಬೊಕ್ಕ ಫೋಟೋ ಪೂರ ದೆಪ್ಪರೆ ಶುರು ಮಲ್ತೇರು. ಅಂಚೆನೆ ಪೂರೆರೆಗ್ಲ ಕೇಕ್ ಸರ್ವ್ ಮಲ್ತೊಂತೇರು. ಯಾನ್ಲ ಕೇಕ್ ಒಂಜಿ ತಿಂಡೆ. ಅವು ಆಯ್ ಬೊಕ್ಕ ಗೇಮ್ ಕುಡಲ ಸ್ಟಾರ್ಟ್ ಆಂಡ್. ಪಂಡ ಟೈಮ್ ಎಂಚಲ ಪೋಡು. ತೂಲೆ ಐಟ್ ವಿನಾಯನಕ್ಲೆಗ್ಲ ಪ್ರೈಸ್ ಕೊರಿಯೆರ್. ಅಪಗನೆ ಗಂಟೆ ಒಂಜಾಂಡ್. ಇತ್ತೆ ವಿಶ್ ಮಲ್ಪುನ ಟೈಮ್. ಇಂಚಿದ ಮೇಟ್ ಜೋಕುಲ್ನ ಡ್ಯಾನ್ಸ್ ಲ ಆವೊಂತುಂಡು. ತುಲೆ ಏತ್ ಜೋಶುಡೆ ಡ್ಯಾನ್ಸ್ ಮಲ್ತೊಂದುಲ್ಲೆರ್ ಜೋಕುಲು ತೂಯರ್ಲ ಖುಷಿ ಆವೊಂತುಂಡು ಕಿನ್ಯ ಕಿನ್ಯ ಜೋಕುಲು ಪೂರ ಡ್ಯಾನ್ಸ್ ಮಲ್ತೊಂತೆರ್ ಅಕಲ್ನ ಖುಷಿಯೇ ಬೇತೆತಿ ಅಂಚೆನೆ ಇಂಚಿದ ಮೇಟ್ ವಿಶ್ ಮಲ್ಪೆರೆ ಲೈನ್ ಲೈತ್ಂಡ್ ವನಸ್ ಮಲ್ಪುನಕ್ಲೆಗ್ ವನಸ್ಲ ರೆಡಿ ಆದಿತ್ತಂಡ್ ಎಂಕಲ್ನ ಫೋಟೋ ಬೊಕ ಪಾತೆರ ಶುರು ಆಂಡ್ ಅಂಚೆನೆ ಅವಲೊಂಜಿ ಸಿಂಗರ್ ಇತ್ತೆರ್ ಮಸ್ತ್ ಎಡ್ಡೆ ಪದ್ಯ ಪನೊಂತೆರ್ ಆಂಡ ಅವೆನ್ ಪಾಡ್ರೆ ಎಂಕ್ ಆಪುಜಿ ಕಾಪಿರೈಟ್ ಆಪುಂಡುಂದು ಯಾನ್ ಪಾಡ್ದಿಜಿ ಪೂರೆರ್ಲ ಅಕಲ್ನಕಲ್ನ ಲೋಕೊಡೆ ಇತ್ತೆರ್ ಪಂಡ ತಿಕ್ಕುನು ಒರಾತೆ ಪೂರೆರಡಲ ಪಾತೆರೊಡು ಎಂಜಾಯ್ ಮಲ್ಪೊಡು ಜೋಕುಲ್ಲ ಅಕಲ್ನ ನೆಟ್ಟೆ ಇತ್ತೆರ್ ಎಂಕುಲ್ಲ ವಿಶ್ ಮಲ್ಪೆರೆ ಪೋಯ ಅಂಚೆನೆ ಒಂಜಿ ಸೆಲ್ಫಿ ಲಾಂಡ್ ಫೋಟೋ ಲಾಂಡ್ ಈ ವ್ಲಾಗ್ ತೂದು ದಾದ ಮಲ್ಪೊಡುಂದು ಗೊತ್ತುಂಡತೆ ಫಸ್ಟ್ ಶ್ರೀಯಾನ್ಗ್ ವಿಶ್ ಮಲ್ಪಲೆ ಬೊಕ ಎನ್ನ ವ್ಲಾಗ್ ಲೈಕ್ ಮಲ್ಪಲೆ ಕಮೆಂಟ್ ಪಾಡ್ಲೆ ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಂಚಿಂದ ಪೂರ ಫಂಕ್ಷನ್ ಇತ್ತುಂಡ ಮನಸ್ಲ ಖುಷಿ ಆಪುಂಡು ತೂಯರ್ಲ ಖುಷಿ ಆಪುಂಡು ಮಾತೆರ್ಲ ತಿಕ್ಕುವೆರ್ ಎಂಜಾಯ್ ಮಲ್ಪುವ ಎಂಕುಲು ಯಾನಂತೂ ಪೂರೆಡಲ ಪಾತೆರ್ದು ಒಂಜಿ ಸುತ್ತು ಬತ್ತ ಇತ್ತೆ ಅಂಚೆನೆ ಬತ್ತಿನ ಬಿನ್ನೆರೆಡಲ ಪಾತೆರ್ದು ಇತ್ತೆ ಒಂಚೂರು ಮನಸ್ತ ಕಡೆ ಪೋಯಿ ತೂಕ ಎಂಚಿನ ಪೂರ ಉಂಡು ಅವಳು ಪೂರ ಇತ್ತುಂಡು ವೆಜ್ ದಕ್ಲೆಗ್ ವೆಜ್ಲ ಇತ್ತುಂಡು ನಾನ್ ವೆಜ್ ದಕ್ಲೆಗ್ ನಾನ್ ವೆಜ್ಲ ಇತ್ತುಂಡು ಕೆಲವರು ವನಸ್ ಪೂರ ಶುರು ಮಲ್ತಿತ್ತೇರು ತೂಲೆ ವನಸ್ ತಲ್ಪ ಇತ್ತೆ ಪೋಯಿ ದಾದ ಪೂರ ಉಂಡು ತೂಕ ನೀರು ದೋಸೆ ಇತ್ತುಂಡು ಅಂಚೆನೆ ಬಿರಿಯಾನಿ ಪೂರ ಇತ್ತುಂಡು ಒಂದು non veg section ಅಂಚೆನೆ ಸೆಕೆಟ್ ದಾದ ತಿನ್ಪುನು ನೀರೇ ಪರ್ಪುನು ಆತೆ ಆಂಡಲ ಪೋಯಿನೆಕ್ ವನಸ್ ಮಲ್ಪೊಡತೆ ಅಂಚಾದ್ ಇತ್ತೆ ಯಾನ್ ವನಸ್ ಪೋತಿಜಿ ನಿಕ್ಲೆಗ್ ತೂಪಾಯೆರೆಂದ್ ಮಾತ್ರ ಬೈದಿನಿ ಇಡೆ ಬೊಕೊಂಜಿ ಪನೊಡಾಂಡ ಮಾತೆನ್ಲ ಪಾಡಂದೆ ಓ ಬೋಡು ಅವೆನ್ ಮಾತ್ರೆ ಪಾಡ್ದು ಏತ್ ಬೋಡು ಆತೆ ತಿಂಡುದು ವೇಸ್ಟ್ ಮಲ್ಪಂದೆ ವನಸ್ ಮಲ್ಪಲೆಂದ್ ಪನ್ಪೆ ಯಾನಿತ್ತೆ ಮಾತೆರಡಲ ಅಂಚೆನೆ ನುಪ್ಪು ಸಾರು ಪಾಯಸ ಐಸ್ ಕ್ರೀಮ್ ಪೂರ ಇತ್ತುಂಡು ಓವೆನ್ ಬೋಡಾಂಡಲ ದೆತೊನೊಲಿತ್ತುಂಡು ಅಂಚೆನೆ ವಿಶ್ ಮಲ್ತಿನಕುಲು ಪೂರ ವನಸ್ ಮಲ್ಪೆರೆ ಕುಲ್ದಿತ್ತೆರ್ ಯಾನ್ಲ ಇತ್ತೆ ವನಸ್ ಮಲ್ಪೆರೆ ಪಿದಾಡ್ದೆ ಈ ವ್ಲಾಗ್ ಉಂತುದು ದಾದೇನಂದು ಪನ್ಲೆ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಅಂಚೆನೆ ಪೂರೆರೆಗ್ಲ ಈ ವ್ಲಾಗ್ನು ಶೇರ್ ಮಲ್ಪಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಂದು ಪನೊಂದುಲ್ಲೆ ಖಾಲಿ ತೂವೊಂದೇ ಪೋಚಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಐಟ್ ಎಂಕಲ ಹೆಲ್ಪ್ ಆಪುಂಡು ನಿಕ್ಲೆಗ್ಲ ದಾಲ ಲಾಸ್ ಇಜ್ಜಿ ಇತ್ತೆ ವನಸ್ ಪೂರ ಆಂಡ್ ಇತ್ತೆ ಕುಡ್ಲಾಗ್ ಪಿದಾಡೋಡು ರಾತ್ರಿಗೆ ಮೈಸೂರಿಗೆ ಬರೋಡು ಒಂದುಂಡು ರಾತ್ರಿ ಬಸ್ಟ್ ಕುಲ್ಲೋಡು ಅಂಚಾದ್ ಬೇಗ ಬೇಗ ವನಸ್ ಮಲ್ತದು ಅರಡಲ ಪಂಡದು ಇತ್ತೆ ಎಂಕುಲು ಪಿದಾಡೊಂದುಲ್ಲ ತುಲೆ ಇತ್ತೆ ಬತ್ತೆ ಅನ್ಪಿದಾಯಿ ಕಾರ್ಕಳದ ಬಸ್ ಸ್ಟ್ಯಾಂಡ್ ಪೋದು ಬಸ್ ಪಾತದು ಕುಡ್ಲ ಪೋಡು ಈ ವ್ಲಾಗ್ ನಾನು ಇಡೇನೆ ಮುಗಿಪಾವೆ ಕುಡೊಂಜಿ ಪೊಸತೊಂಜಿ ವ್ಲಾಗ್ ನಿಕ್ಲೆನ್ ತಿಕ್ಕುವೆ ಪುರ್ಸೊತ್ ಮಲ್ತು ಇನ್ನೆಕ್ ಮಸ್ತ್ thanks ಸೊಲ್ಮೆಲು.